ಫ್ರೆಂಡ್ಸ್ ಇಂಕ್ಲಿಂದ ದಕ್ಕೆ ಬೈದ ಇದಕ್ಕೆ 380 ಬಂದ್ಪರಿ ಎಟ್ಟಿಗೆ ಕೆಜಿ ಭಾರಿ ಫ್ರೆಶ್ ಉಂಡು ನಮಗೆ ತಂಗತ್ತು ನೀನು. ಹಾಯ್ ಮಾತಾರೆಗ್ಲ ನಮ್ಮಡ ಇನಿ 1 ಕಿಲೋ ತಾತಿ ಎಟ್ಟಿ ಉಂಡು ದಕ್ಕೆ ಎರ್ದಿತ್ತೆ ಕಂತೀನಿ ಮಲ ಮಲ್ಲ ಎಟ್ಟಿ ಇಂದೇನು ನಮ್ಮ ಕ್ಲೀನ್ ಮಲ್ತದ್ದು ಒಂಜಿ ಎಟ್ಟಿ ಸುಕ್ಕ ಮಲ್ಪುಗ ಎಂಚಾಪನ್ ಪನ್ ತುಕ್ಕ ಎಟ್ಟಿ ಸುಕ್ಕ ಎತ್ತೆ ನಮ್ಮ ಒಂದೇನು ಕ್ಲೀನ್ ಮಲ್ಪುಗ ಎಟ್ಟಿನ ಮಲ್ಲ ಎಟ್ಟಿ ಉಂಡು ಎಂತ ಮಂಡೆ ಸುರು ದೆಪ್ಪುಗ ಅಂಚೆನೆ ನೆತ್ತ ಬೀಲ ದೆಪ್ಪುಗ ಈ ರೆಕ್ಕೆನ್ ಪುರ ದೆಪ್ಪೋಡು ಬೊಕ್ಕ ಒಂದು ಬೇರಿತ ಚೋಲಿ ದೆಪ್ಪೋಡು ಬೊಕ್ಕ ಕೆಲವು ನೆಟೆ ಒಂಜಿ ಟೀಬ್ ಲೆಕ್ಕೊಂಡು ಒಂಜಿ ಬಯಾರ್ ಲೆಕ್ಕ ಕಪ್ಪುದ ಅವೆನ್ ದೆಪ್ಪೋಡು ಬೇರಿಟ್ಟು ಆಡು ಎಟ್ಟಿ ಕ್ಲೀನ್ ಆಡು ಇತ್ತ ಎಟ್ಟಿ ಪೂರ ಕ್ಲೀನ್ ಆಡು ಇತ್ತ ನೆಕ್ ಒಂಚೂರು ಉಪ್ಪು ಪಾಡ್ದಿ ಒಂತೆ ಉಪ್ಪು ಒಂಜಿ 1/4 ಚಮಚ ಮಂಜಲ್ ಪಾಡ್ದು ಮಿಕ್ಸ್ ಮಾಡ್ತೊಂತೆ ಕೊಟ್ಟು ದೀವೋಡು ಪಕ್ಕ ಅವೇನ ಕ್ಲೀನ್ ಮಾಡ್ತಿದ್ದು ಕಜ್ಜಿ ಮಾಡ್ಕೊಡು ನೊಂತೆ ಹೋಯ್ತು ನೋಡು ಸರಿ ಇಟ್ಟು ಕ್ಲೀನ್ ಹಾಕೊಂಡು ಒಂಚಿ ಮಂಜಲ್ ಪಾಂಡ ಎಡ್ಡೆವು ಇದು ಪನರದೀಕ ನಮ್ಮ ಒಂಚೂರು ಎಣ್ಣೆ ಪಾಡ್ಗ ಒಂಜಿ ಕಾಲ್ದಾತ ಒಂಚೂರು ಇಂದು ಮೆತ್ತೆ ಪಾಡ್ಗ ಒಂಜಿ ಕಾಲು ಎಡೆ ಮುಂಚಿ ಪಾಡ್ಗ ಕೊತ್ತಂಬರಿ 2 ಚಮಚ ಜೀರಿಗೆ 1 ಚಮಚ ಒಂಚೂರು ಬೆಚ್ಚವಾಡು ಒಂಜಿ 16 ಉದ್ದ ಮುಂಚಿ ಬೇಡಗಿ ಒಂಜಿ ಅರ್ಧ ನೀರುಳ್ಳಿ ಒಂಜಿ 5-6 ಬೆಳ್ಳುಳ್ಳಿ ಇದು ಯಾವ ಬೆಚ್ಚ ಏನೈತೆ ಬಂದ್ ಮಾಡ್ಬೇಕು ಗ್ಯಾಸ್ ಇತ್ತೆ ಅವೇ ಕಾವಲಿಗೆ ನಮ್ಮ ಒಂಚೂರು ಎಣ್ಣೆ ಪಾಡ್ಗ ಅರ್ಧ ಗಾಡಿ ತಾರಾಯಿ ಪಾಡ್ಗ ಅರ್ಧ ಗಾಡಿಲ್ಲ ಬೊಚ್ಚಿ ಆಯ್ತು ಅರ್ಧ ಯಾವ ಎಲ್ಲಿ ಒಂದು ತಾರಾಯಿ ಒಂಚೂರು ಒಂಜಿ 1/4 ಚಮಚದಾತು ಮಂಜಲ್ ಪಾಡ್ಗ ಒಂಚೂರು ಜೀರಿಗೆ ಪಾಡ್ಗ 1/4 ಚಮಚದಾತು ಒಂಚೂರು ಬ್ರೌನ್ ಅನ್ನಟ್ಟ ಪೊತ್ತುಗ ಇತ್ತೆ ಸಾಮಾನು ಮಿಕ್ಸಿ ಗ್ರೈಂಡ್ ಮಲ್ಪುಗ ಸಾಮಾನು ಸಣ್ಣ ಐನಿರ್ ಬೊಕ್ಕ ಒಂದು ತಾರಾಯಿನ 1 ರೌಂಡ್ ಪಾಂಡ ಯಾವುದು ಇತ್ತೆ ನಮ್ಮ ಮಿಕ್ಸಿಗೆ ಮುಂಚೆ ಸಾಮಾನು ಪಾಡ್ಗ ಒಂಜೀತು ಪುಲಿ ಪಾಡ್ಗ ಪುಲಿ ಚೂರು ಜಾಸ್ತಿ ಬಡ್ತೆ ಪಂಡ ಎಟ್ಟಿ ಪುಲಿಪನೆ ಉಂಡು ಒಂಚೂರು ನೀರು ಪಾಡ್ಗ ಗ್ರೈಂಡ್ ಮಲ್ಪುಗ ಇತ್ತೆ ಅರೆಪ ಸಣ್ಣ ಆಡು ಈ ತಾಡು ಯಾವು ನಾವು ನೆನೆದಿದ್ದು ನೆಕ್ ತಾರಾಯಿ ಒಂದು ಸರ್ತಿ 1 ರೌಂಡ್ ಪಾಂಡ ಯಾವುದು ಈ ಪೊದ್ದಿನ ತಾರಾಯಿನ 1 ರೌಂಡ್ ಪಾಂಡ ಯಾವುದು ಮತ್ತು ನಮ್ಮ ಈ ಮಿಕ್ಸಿಗೆ ಈ ತಾರಾಯಿನ ಪಾಡ್ಗ 1 ರೌಂಡ್ ಮಲ್ತಂಡ ಯಾವುದು ಗ್ರೈಂಡ್ ಮಲ್ತಂಡ ಯಾವುದು ಗ್ರೈಂಡ್ 1 ರೌಂಡ್ ಬತ್ತಂಡು ಯಾವ ತುಪ್ಪ ಪಾಡ್ಗ ನಮ್ಮ 2-3 ಚಮಚ ತುಪ್ಪ ಪಾಡ್ಗ ಎಣ್ಣೆಲ್ಲ ಪಾಡಲಿ ಏನು ತುಪ್ಪ ಪಾಡಿಯ ಎಟ್ಟಿ ಒಂತೆ ಹೀಟ್ ಐಕ್ ಒಂಚೂರು ಸಾಸಿವೆ ಪಾಡ್ಗ 2 ದಂಡೆ ಒಗ್ಗರಣೆ ಸೊಪ್ಪು ಪಾಡ್ಗ 2-3 ಬೆಳ್ಳುಳ್ಳಿ ಎಲ್ಲೆಲ್ಲ ಪೀಸ್ ಮಲ್ತು ಪಾಡ್ಗ ಒಂಜಿ ನೀರುಳ್ಳಿ ಎಲ್ಲೇ ಕಟ್ ಮಲ್ತು ಪಾಡ್ಗ ಇದು ಸರಿ ಕಾಯಾಡು ನಮ್ಮ ಎಟ್ಟಿ ಪಾಡ್ಗ ಎಟ್ಟಿ ಒಂತೆ ಕೆಂಪಾವಡು ಅದಕ್ಕೆ ಒಂತೆ ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕ ಉಪ್ಪು ಅಂಚೆನೆ ಒಂಚೂರು ಅರಸಿನ ಪಾಡ್ಗ ಒಂತೆ ಪೊರ್ತಡೆಗೆ ಬೆಯ್ಯಾಡವು ಬಾಯಿ ದೆಪ್ಪುಗ ನಮ್ಮ ಕಡಕಿನ ಅರೆಪುನ್ ಪಾಡ್ಗ ಬಿಟ್ಟು ಬೆಯ್ಯಾಡುಂಡು ಒಂಜಿ 5 ನಿಮಿಷ ಉಪ್ಪಾಡು ಬಾಯಿ ದೆಪ್ಪುಗ ಎಟ್ಟಿ ಬೆಯ್ಯೋ ಒಂದುಂಡು ಮತ್ತು ಉಪ್ಪು ಪೂರ ಕರೆಕ್ಟ್ ಉಂಡು ಮತ್ತೆ ಈ ತಾರಾಯಿನ ಪಾಡ್ಗ ನಮ್ಮ ಗ್ರೈಂಡ್ ಮಲ್ದಿನ
ಎಟ್ಟಿ ಸುಕ್ಕ ರೆಡಿ ಆಂಡು ಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಇರ್ಕುಗ ನಮ್ಮ ಇನಿ ಎಟ್ಟಿ ಸುಕ್ಕ ರೆಡಿ ಆತುಂಡು ಸೂಪರ್ ಆತುಂಡು ಉಪ್ಪು ಮಾತ್ರ ಕರೆಕ್ಟ್ ಆತುಂಡು ನಿಕುಲ್ಲ ಇಂಚೆನೆ ಮಲ್ಪರ ಟ್ರೈ ಮಲ್ಪಲೆ ಅಂಚೆನೆ ನನ್ನ ಚಾನಲ್ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.